ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 21 ಎನ್ಮ 25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ನಿಕುಲು ಅಸುರಿ ಮತದ ಲೆಕ್ಕ ನಡತಿತ್ತಡ ದಿವಾಲಿ ಅದು ಬುಡ್ಪಾರು. ಈತ ಈಶ್ವರ್ಯ ಮತದ ಲೆಕ್ಕ ನಡಪುಲೆ ಅಪಗ ಸುಖಧಾಮೋಡು ಪೋಪಾರು. ಪ್ರಶ್ನೆ: ಜೋಕ್ಲು ಬಾಬನೊಟ್ಟಿಗೆ ವಾ ಭರವಸೆನು ದೀವನೋಡು ಒಯ್ನು ದಿವನ್ರೆ ಬಲ್ಲಿ? ಉತ್ತರ: ಬಾಬನೊಟ್ಟಿಗೆ ಇಂದುವೆ ಭರವಸೆನ್ ದಿವೋಡಾಪುಂಡು. ಎಂಕುಲು ಬಾಬನ ಮೂಲಕ ಪವಿತ್ರಾದ ಎಂಕುಲ್ನ ಇಲ್ಲು ಬೊಕ್ಕ ರಾಜಧಾನಿಡು ಪೋಡಾಪುಂಡು. ಬಾಬಾ ತೆರಿಪವೇರು ಜೋಕ್ಲು ಇಂಚಿನಕ್ಲು ರೋಗಿಯಾದುಲ್ಲಿರು. ಬಾಬಾ ಆಶೀರ್ವಾದ ಮಲ್ಪಾಡು ಬಂದು ಎನ್ನಡ ಭರವಸೆನ್ ದಿವೊಡ್ಚಿ. ಮುಲ್ಪ ಕೃಪೆ ಅತ್ತಂಡ ಆಶೀರ್ವಾದದ ಪಾತೆರಣೆ ಇಂಚಿ. ಯಾನಂತು ನಿಕುಲು ಜೋಕ್ಲೆನು ಪತಿತೆರೆಡ್ದು ಪಾವನ ಮಲ್ಪೆರ ಬೈದೆ. ಇತೇನು ನಿಕಲಿಗ್ ಇಂಚಿನ ಕರ್ಮನು ಕಲ್ಪವೆ ಒಯ್ದು ವಿಕರ್ಮಲಾಪುಜಿ. ಗೀತೆ ಇನ್ನು ಇಜ್ಜಂದಿತ್ತಂಡ ಎಲ್ಲೆ ಮೋಡಲು ಅವಶ್ಯವಾದ ಚದುರದು ಪೋಪುನು. ಓಂ ಶಾಂತಿ. ಆತ್ಮೀಯ ಜೋಕುಲು ಗೀತೆని ಕೇಂಡರು. ಜೋಕುಲೆ ಗೊತ್ತುಂಡು ಇತ್ತೆ ಇಲ್ಲಗ ಪೋಡಾಪುಂಡು. ಬಾಬಾ ಲೆತ್ತೊಂದು ಪೈರ ಬೈದೇರು. ಆತ್ಮಾಭಿಮಾನ್ಯ ಆದ ಪುನಗನೆ ಈ ನೆನಪುಪ್ಪುಂಡು. ದೇಹಾಭಿಮಾನಿಯಾದಿತ್ತೆರಡ ನೆನಪುಲ ಒಪ್ಪುಜಿ. ಜೋಕ್ಲಿಗೆ ಗೊತ್ತುಂಡು ಬಾಬಾ ಯಾತ್ರಿಕಾದ ಬೈದೇರು. ನಿಕುಲ ಸಹ ಯಾತ್ರಿಕಾದ ಬೈದರು. ಇತ್ತೆ ತಮ್ಮ ಇಲ್ಲನ್ನು ಮರೆತು ಪೋತಾರು. ಬಾಬಾ ಕೂಡ ಇಲ್ಲದ ನೆನಪುನು ಕಣವೊಂದುಲ್ಲೇರು. ಬೊಕ ಪ್ರತಿನಿತ್ಯಲ ತೆರಿಪವೇರು. ಓಡೆ ಮುಟ್ಟ ಸತೋ ಪ್ರಧಾನ ದುಪ್ಪುಜೋ ಅಡೆ ಮುಟ್ಟಗ್ಲ ಇಲ್ಲಗ ಬಾರೆ ಸಾಧ್ಯ ಇಜ್ಜಿ. ಬಾಬಾ ಸರಿಯಾಯಿನ ಪಾತಿರಣೆ ಪನ್ಪೇರು ಬಂದು ಜೋಕ್ಲಿಗೆ ಅರ್ಥ ಆದುಪ್ಪುಂಡು. ಬಾಬಾ ಜೋಕುಲಿಗೆ ವಾ ಶ್ರೀಮತನು ಕೊರ್ಪೆರೋ ಆಯ್ತ ಅನುಸಾರ ಸುಪುತ್ರ ಜೋಕುಲು ನಡಪೆಸರು ಮಲ್ಪೇರು. ಈ ಸಮಯಡು ಇಂಚಿನ ಎಡ್ಡೆ ಮತನು ಕೊರ್ಪುನಂಚಿನ ಬಾಬಾ ಬೇತೇರ್ಲ ಇಚ್ಚೇರು. ಅಂಡ ಆಶ್ಚರ್ಯದ ಪಂಡ ಲೌಕಿಕ ಬಾಬನ ಮತದ ಲೆಕ್ಕ ನಡಪೆರೆ ಸುರು ಮಲ್ಪೇರು. ಅವು ಅಸುರಿ ಮತವಾದುಂಡು. ಇದಕ್ಕೆ ನಾಟಕ ಬಂದು ಪನೊಲಿ. ಅಂಡ ಜೋಕ್ಲಿಗೆ ತಿರುಪವೇರು ಜೋಕ್ಲಿ ನಿಕುಲು ಅಸುರಿ ಮತದ ಲೆಕ್ಕ ನಡತೊಂದು ಈ ಸ್ಥಿತಿಗೆ ಮುಟ್ಟುದಾರು. ಇತ್ತೆ ಈಶ್ವರ್ಯ ಮತದ ಲೆಕ್ಕ ನಡಪು ನಿರ್ದವರ ನಿಕುಲು ಸುಖಧಾಮಡು ತೆರೆದು ಪೋಪಾರು. ಆ ಬೇಹದ್ದದ ಆಸ್ತಿಯಾದುಂಡು. ಬಾಬಾ ಪ್ರತಿನಿತ್ಯಲ ತೆರಿಪವೇರು. ಐದವರ ಜೋಕ್ಲಿ ಎತ್ತೊಂಜಿ ಹರ್ಷಿತ ಆದ ಪೋಡು. ಮಾತೆಲ್ಲ ಮುಲ್ಪ ಕುಳಿದು ಬಿಟ್ರೆ ಸಾಧ್ಯ ಇಚ್ಚಿ. ಇಲ್ಲಲಿತ್ತೊಂದೇ ನೆನಪು ಮಲ್ಪೋಡು. ಇತ್ತೆ ಪಾತ್ರ ಮುಕ್ತಾಯ ಇರಂಡು. ಪಿರತಿರ್ಗದ ಇಲ್ಲಗ ಪೋಡಾಪುಂಡು. ಇಂದೇನು ಮನುಷ್ಯರು ಎತ್ತೊಂಜಿ ಮರೆತದೇರು. ಮೊಕ್ಕಲಂತೂ ತಮ್ಮ ಇಲ್ಲು ಮಟನೆ ಮರೆತು ಬಿಡ್ತೇರು ಬಂದು ಪನೋಡಾಪುಂಡತ್ತೆ. ಇತ್ತೆ ಬಾಬಲ ಸಹ ತೆರಿಪವರು ಜೋಕ್ಲೆ ಇಲ್ಲುಲ್ಲ ನೆನಪು ಮಲ್ಪುಲೆ. ತಮ್ಮ ರಾಜಧಾನಿನ ನೆನಪು ಮಲ್ಪುಲೆ. ಇತ್ತೆ ಪಾತ್ರ ಮುಕ್ತಾಯ ರಂಡು. ಇತ್ತೆ ಇಲ್ಲಗ ಪಿರತಿರ್ಗದ ಪೋಡಾಪುಂಡು. ನಿಕುಲು ಇಂದೇನು ಮರೆತು ಪೋತಾರ. ನಿಕುಲು ಜೋಕುಲು ಪನೊಲಿ ಬಾಬಾ ಡ್ರಾಮಾನುಸಾರ ಪಾತ್ರಣ ಇಂಚೆತ್ತಲು ಎಂಕುಲು ಎಂಕುಲ್ನ ಇಲ್ಲ ಮಟನೆ ಮರೆತದು ತಿರುಗೊಂದುಲ್ಲ. ಭಾರತವಾಸಿಲೆ ತಮ್ಮ ಶ್ರೇಷ್ಠ ಧರ್ಮವನ್ನು ಮರೆತದು ದೈವಿ ಧರ್ಮ ಭ್ರಷ್ಟರು ದೈವಿ ಕರ್ಮ ಭ್ರಷ್ಟ ಅದು ಬುರ್ತೇರು. ಇತ್ತೆ ಬಾಬಾ ಎಚ್ಚರಿಕೆ ಕೊರ್ಪೇರು. ನಿಕಲ್ನ ಧರ್ಮ ಕರ್ಮ ಅಂತೂ ಶ್ರೇಷ್ಠವಾದಿತ್ತು. ಅಲ್ಪ ನಿಕಲು ವಾ ಕರ್ಮ ಮಲ್ತೊಂದಿತ್ತರೋ ಅವು ಅಕರ್ಮ ಒಂದಿತ್ತು. ಕರ್ಮ ಅಕರ್ಮ ವಿಕರ್ಮದ ರಹಸ್ಯನು ಬಾಬನೇ ನಿಕಲೆ ತಿರುಪದಿರು. ಸತ್ಯೋಗೊಟ್ಟು ಕರ್ಮ ಅಕರ್ಮ ಪುಂಡು. ರಾವಣ ರಾಜ್ಯಡು ಕರ್ಮ ವಿಕರ್ಮ ಪುಂಡು. ಇತ್ತೆ ಬಾಬಾ ಧರ್ಮ ಶ್ರೇಷ್ಠ ಕರ್ಮ ಶ್ರೇಷ್ಠ ಆದ ಮಲ್ಪೆರ ಬೈದೇರು. ಐನರ್ದವರ ಇತ್ತೆ ಶ್ರೀಮತ ಲೆಕ್ಕ ಕರ್ಮ ಶ್ರೇಷ್ಠ ಮಲ್ತನೋಡು. ಒವ್ವೆ ಭ್ರಷ್ಟ ಕರ್ಮನು ಮಲ್ತದು ದುಃಖನು ಕೊರ್ರೆಬಲ್ಲಿ. ಇದು ಈಶ್ವರಿಯ ಜೋಕುನ ಕೆಲಸ ಆತ್ತು. ಬಾಬರ್ದು ಆದೇಶ ತಿಕ್ಕುನೋ ಐತ ಅನುಸಾರ ನಡಪೋಡು. ದೈವಿ ಗುಣಕಲಿಂದ ಧಾರಣೆ ಮಲ್ಪೋಡಾಪುಂಡು. ಶುದ್ಧ ಭೋಜನ ದೆತೊಂಡಾಪುಂಡು. ಒಂಜಿ ವೇಳೆ ಇಂಚಿನ ಪರಿಸ್ಥಿತಿ ತಿಕ್ಕಿಜಿ ಪಂದಿತ್ತನ್ನ ಸಲಹೆನು ದೆತೊನ್ಲೆ. ಬಾಬಾ ಗೊತ್ತುಂಡು ನೌಕರಿ ಇಂಚಿನೆಟ್ ಕೆಲವು ಸರಿ ತಿಂಡ್ರೆಲ್ಲ ಬೋಡಾಪುಂಡು. ಏಪ ಯೋಗ ಬಲೊಡ್ತು ನಿಕುಲು ರಾಜಧಾನಿ ಸ್ಥಾಪನೆ ಮಲ್ಪರು. ಪತಿತ ಪ್ರಪಂಚನು ಪಾವನಾದ ಮಲ್ಪರಂದಿರ್ತಂಡ ಬಹುಜನನು ಶುದ್ಧ ಮಲ್ತೊನ್ ನಾವು ಮಲ್ಲ ಪಾತ್ರತ್ತು. ನೌಕರಿನಂತು ಮಲ್ಪೊಡೆ ಆಪುಂಡು. ಬಾಬನ ಜೋಕ್ಲಾಯಿ ತಕ್ಷಣ ಮಾತೆಲ್ಲ ಬುಡ್ದು ಬತ್ತದು ಮುಲ್ಪ ಕುಲ್ದು ಬುಡ್ಪುನತ್ತು. ಏತೊಂಜಿ ಜನ ಜೋಕ್ಲುಲ್ಲೆರ್ ಮಾತೆರ್ಲ ಮುಲ್ಪನೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಗ್ರಾಸ್ತ ವ್ಯವಹಾರಡೆ ಇತ್ತದು ಈ ರೀತಿ ತೆರಿಲೆ ಎನ ಆತ್ಮ ಆದುಲ್ಲೆ ಏನನ್ನು ಪವಿತ್ರಾದ ಮಲ್ತದ ಇಲ್ಲಗ್ ಲೆತ್ತೊಂದು ಪೋಯರೆ ಬಾಬಾ ವೈದ್ಯರು. 5 ಬೊಕ್ಕ ಯಾನ ರಾಜಧಾನಿಡ್ ಬರ್ಪೆ ಇಂದೊಂತು ಪರರಾವಣನ ಪತಿತ ರಾಜ್ಯವಾದುಂಡು. ನಾಟಕದ ಅನುಸರಣಿಕಲು ಸಂಪೂರ್ಣ ಪತಿತಾದ ಬಿಡ್ತಾರೆ. ಬಾಬಾ ತೀರ್ಪೇರು ಯಾನಿತ್ತೆ ನಿಕ್ಲಿನ ಜಾಗೃತ ಮಲ್ಪೆರೆ ಬೈದೆ. ಐದವರ ಶ್ರೀಮಂತ ಲೆಕ್ಕ ನಡಪೊಲಿ. ಏತ್ ನಡಪೋರೋ ಆತು ಶ್ರೇಷ್ಠ ಪರ. ಇತ್ತೆ ನಿಕ್ಲು ತೆರಿಯುವನವರು ವಾ ಬಾಬಾ ಎಂಕ್ಲಿನ ಸ್ವರ್ಗದ ಮಾಲೀಕಾದ ಮಲ್ಪೆರೋ ಅರಣೆ ಎಂಕುಲು ಮರೆತು ಬಿಡ್ತಾರೆ. ಇತ್ತೆ ಬಾಬಾ ಸುಧಾರಣೆ ಮಲ್ಪೆರೆ ಬೈದಿರು. ಐದವರ ಎಡ್ಡೆ ಸುಧಾರಣೆ ಅವಡತ್ತೆ. ಖುಷಿ ಟುಪ್ಪೊಡು ಬೇಹತ್ತದ ಬಾಬಾ ತಿಕ್ಕದಿರು. ಅರೆಂಜ ನಿಕುಲು ಆತ್ಮಲು ಪರಸ್ಪರ ಪಾತಿರುವರೋ ಅವೇ ರೀತಿ ಪಾತಿರುವಿರು. ವಾಸ್ತವಟು ಆರ್ಲ ಆತ್ಮನೆ ಅಂಡ ಪರಮಾತ್ಮ ಆದುಲ್ಲೆರು. ಆರ್ನಲ ಪಾತ್ರ ಉಂಡು ನಿಕುಲ ಆತ್ಮಲು ಪಾತ್ರಧಾರಿಯಾದುಲ್ಲರು. ಶ್ರೇಷ್ಠರಿದ ಪದದ ಕನಿಷ್ಠ ಮುಟ್ಟಲ ನಿಕಲ ಪಾತ್ರ ಉಂಡು. ಭಕ್ತಿ ಮಾರ್ಕೊಡು ಮನುಷ್ಯರು ಈಶ್ವರನೇ ಮಾತೆಲ್ಲ ಮಲ್ಪೆ ಬಂದು ಪನ್ಪೇರು. ಬಾಬಾ ತೆರಿಪವರು ಎನ್ನ ಇಂಚಿನ ಪಾತ್ರದಾಲ ಇಜ್ಜಿ. ರೋಗಿಣಿಯನ ಎಡ್ಡೆ ಮಲ್ತು ಬುಡ್ಪುನವು ನಿಕುಲು ಇಂಚ ಪವಿತ್ರಾವಲಿ ಪನ್ಪುನ ಮಾರ್ಗೊಂಡು ತೆರಿಪವನನೆ ಎನ್ನ ಪಾತ್ರ ಆದುಂಡು. ಪವಿತ್ರ ಅನಗನೆ ನಿಕುಲು ಇಲ್ಲಗೆ ಬರ ಸಾಧ್ಯ, ರಾಜಧಾನಿ ಇಡ್ಲ ಬರ ಸಾಧ್ಯ. ಬೊಕ ಹೂವೆ ಭರವಸೆಂದಿ ವಚ್ಚಿ ಇಂಚಿನಕುಲು ರೋಗಿಯಾದೊಲ್ಲೇರು ಆಶೀರ್ವಾದ ತಿಕ್ಕಡು ಬಂದತ್ತು. ಎನ್ನ ಕೈತಲ ಆಶೀರ್ವಾದ ತನ್ನ ಕೃಪೆತ ಪಾತೆರನೆ ಇಂಚಿ ಐಕಾದ ಸಾಧು ಸಂತರ್ನ ಕೈತಲು ಪೋಲೆ. ಹೇ ಪತಿತ ಪಾವನ ಬತ್ತದ ಎಂಕ್ಲೇನು ಪಾವನ ಮಲ್ಪಲೆ ಪಾವನ ಪ್ರಪಂಚೊಟ್ಲು ತಂದು ಪೋಲೆ ಪಂದೆ ನಿಕುಲು ಏನನ್ಲ ಇತ್ತರು. ಐನದವರ ಬಾಬಕ್ಕೆ ಏನು ಇರು ಎನ್ ನಿಕ್ಲೇನು ವಿಷತ್ತ ಸಾಗರೊಡ್ದು ಬಿದೈದಿತ್ತದು ದೂರಲ್ಲೇ ತಂದು ಪೋಪೆ. ಕುಡ ನಿಕಲು ವಿಷದ ಸಾಗರೊಡೆ ದ್ಯಾಗ ತಿಕ್ಕುವರ. ಭಕ್ತಿ ಮಾರ್ಗೊಡು ನಿಕಲು ನಾವು ಈ ಸ್ಥಿತಿ ಆದುಂಡು. ಜ್ಞಾನ ಭಕ್ತಿ ನಿಕ್ಲೆಗಾದ ಉಂಡು. ಸನ್ಯಾಸಿಲ್ಲ ಸಹ ಜ್ಞಾನ ಭಕ್ತಿ ವೈರಾಗ್ಯ ಬಂದು ಪನ್ಪೇರು. ಆಂಡಾಕುಲು ಐತ ಅರ್ಥನು ತೆರಿವುಂಡು ಚೇರು. ಇತ್ತೆ ನಿಕಲ ಬುದ್ಧಿರು ಜ್ಞಾನ ಉಂಡು. ಭಕ್ತಿದು ಬೊಕ್ಕ ವೈರಾಗ್ಯ ಐದವರ ಬೇಹದ್ದದ ವೈರಾಗ್ಯನು ಕಲ್ಪವನ ಬೋಡತ್ತೆ. ಬಾಬೆ ಈ ಪಾತಿರನ್ನು ತೆರಿಪದಿರು ಇಂದು ಸ್ಮಶಾನ ವೈರಂಡು. ಇಂದೆರ್ದು ಬೊಕ್ಕ ಸ್ವರ್ಗ ಅವಡಾಪುಂಡು. ಅಲ್ಪ ಪ್ರತಿಯೊಂಜಿ ಕರ್ಮ ಕರ್ಮ ಆಪುಂಡು. ಇತ್ತೆ ಬಾಬಾ ನಿಕಲಿಗೆ ಇಂಚಿನ ಕರ್ಮನು ಕಲ್ಪವೇರು. ಐದು ಒವ್ವೇವಿ ಕರ್ಮ ಆದುಪ್ಪುಜಿ. ಏರಿಗಲ ದುಃಖನು ಕೊರೊಡ್ಚಿ ಪತಿತೆರ್ನ ಆಹಾರನು ಸೇವನೆ ಮಲ್ಪೊಚ್ಚಿ ವಿಕಾರಡು ಪೋಡ್ಚಿ ಇಂದೆ ಕಾದೆ ಅಬಳೆಯರ ಮಿತ್ತ ಅತ್ಯಾಚಾರ ಆಪುಂಡು. ಮಾಯದ ವಿಘ್ನೋಲು ಎಂಚ ಬೂರುಂಡು ಪನ್ಪುನೇನು ತೂವೊಂದುಪ್ಪರು. ಇಂದು ಮಾತಲ ಗುಪ್ತವಾದುಂಡು. ದೇವತೆಲು ಬೊಕ್ಕ ಅಸುರೇರ್ ನನ್ನೊಟ್ಟು ಲಡೈ ಆಂಡು ಪಂದು ಪನ್ಪೇರು. ಬೊಕ್ಕ ಪಾಂಡವರು ಬೊಕ್ಕ ಕೌರವರ ಲಡೈ ನಡತನು ಪಂದು ಪನ್ಪೇರು. ಲಡೈಯಂತೂ ಒಂಜೆ ಆದುಂಡು. ಬಾಬಾ ತಿರುಪೇರು ಯಾನು ನಿಕ್ಲಿಗ್ ಭವಿಷ್ಯ 21 ಜನ್ಮಗಾದ ರಾಜಯೋಗನು ಕಲ್ಪೊಂದುಲ್ಲೆ. ಇಂದು ಮೃತ್ಯುಲೋಕವಾದುಂಡು. ಮನುಷ್ಯರು ಸತ್ಯನಾರಾಯಣ ಕಥೆನು ಕೇನೊಂದು ಬೈದರು. ಆಂಡ ಲಾಭದಾಲ ಇಜ್ಜಿ. ನಿಕುಲಿತ್ತೆ ಸತ್ಯವೈನ ಕಥೆನು ಕೇನುವರು ಅತನ ಪನ್ಪರು. ಸತ್ಯವೈನ ರಾಮಾಯಣನು ತೆರಿಪವರು. ಒರಿ ರಾಮ ಸೀತೆನ ಪಾತೆರತ್ತು ಈ ಸಮಯದಂತೂ ಇಡೀ ಪ್ರಪಂಚನೇ ಲಂಕೆಯಾದುಂಡು. 4 ಕಡೆ ನೀರು ಉಂಡತ್ತೆ. ಇಂದು ಬೇಹದ್ದುದ ಲಂಕೆಯಾದುಂಡು. ರಾವಣ ರಾಜ್ಯ ಉಂಡು. ಒರಿ ಬಾಬನೆ ವರ ಆದುಲ್ಲೇರು. ಒರಿನಕುಲು ಮಾತೆರ್ಲ ವಧು ಆದುಲ್ಲೇರು. ಇತ್ತೆ ನಿಕ್ಲಿನು ಬಾಬಾ ರಾವಣನ ರಾಜ್ಯೊಡ್ದು ಬುಡ್ಪವೇರು. ಇಂದು ಶೋಕವಾಟಿಕೆಯಾದುಂಡು. ಸತ್ಯಯುಗಕ್ಕೂ ಅಶೋಕವಾಟಿಕೆ ಬಂದು ಪನೊಡಾಪುಂಡು. ಅಲ್ಪ ಹೂವೆಯ ಶೋಕ ಒಪ್ಪುಜಿ. ಈ ಸಮಯಡಂತೂ ಶೋಕನೇ ಶೋಕ ಉಂಡು. ಏರೋರಿಲ ಅಶೋಕೆರಿಜ್ಜಿರು ಪಂಡ ದುಃಖ ಇಜ್ಜಂದಾಕ್ಲು ಏರ್ಲ ಇಜ್ಜಿರು. ಪುದರಂತೂ ಅಶೋಕ ಹೋಟೆಲ್ ಬಂದು ದೀದು ಬಿಡ್ಪೇರು. ಬಾಬಾ ತಿರುಪೇರು ಇಡೀ ಪ್ರಪಂಚ ಈ ಸಮಯಡು ಬೇಹದ್ದದ ಹೋಟೆಲ್ ಪಂದೆ ತೆರಿಲೆ. ಇದು ಶೋಕದ ಹೋಟೆಲ್ ಆದುಂಡು. ಮನುಷ್ಯರನ್ನ ಆಹಾರ ಪಾನೀಯಲು ಪ್ರಾಣಿದ ತರಹ ಉಂಡು. ನಿಕ್ಲೆನ್ ತೂಲೆ ಬಾಬಾ ಓಡೆಗ್ ಲೆತೊಂದು ಪೋಪೆರ್. ಸತ್ಯ ಸತ್ಯವಾಯಿನ ಅಶೋಕ ಪಟ್ಟಿಕೆತ ಸತ್ಯಗೊಟ್ಟುಪ್ಪುಂಡು. ಬಾಬಾ ಹದ್ದು ಬೊಕ್ಕ ಬೇಹದ್ದುದ ಅಂತರನ್ನು ತೆರಿಪೇರು. ಐನೆರ್ದವರ ನಿಕ್ಲು ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ನಿಕ್ಲೆ ಗೊತ್ತುಂಡು ಬಾಬನ ಎಂಕ್ಲೆಗ್ ಓದವೆರು ಐದವರ ಎಂಕ್ಲ ಕರ್ತವ್ಯಲ ಸಹ ಮಾತೆರೆಗ್ಲ ಮಾರ್ಗು ತೆರಿಪವನು ಅಂಧೆರೆಗು ಊರುಗೋಳಾಪುನನೇ ಆದುಂಡು. ನಿಕಲ್ನ ಕೈತಲೆ ಚಿತ್ರೋಳ್ಳ ಉಂಡು ಎಂಚ ಶಾಲೆಡಿಂದು ಇಂಚಿನ ದೇಶವಾದುಂಡು ಪಂದ ಚಿತ್ರದ ಮೂಲಕ ತೆರಿಪವೆರು. ಅನ್ನ ನಿಗುಳು ತೆರಿಪವರು ನಿಕುಲು ಆತ್ಮ ಆದುಲ್ಲರು ಶರೀರತ್ತು ಆತ್ಮಲು ಸಹೋದರ ಸಹೋದರದುಲ್ಲರು ಏತು ಸಹಜ ಪಾತ್ರವನ್ನು ತೆರಿಪವರು. ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರ ಪನ್ಪನ ಪಾತ್ರವನ್ನು ಮನುಷ್ಯರು ಪನ್ಪೇರು. ಬಾಬಾ ತೆರಿಪೇರು ನಿಕುಲು ಮಾತ ಆತ್ಮಲು ಸಹೋದರರತ್ತೆ ಹೇ ಪರಮಪಿತ ಪಂದು ಲೆಪ್ಪಿರತ್ತೆ. ಐದವರ ಏಪಲ ಸಹ ಪರಸ್ಪರ ಲಡೈ ಮಲ್ಪೆರಬಲ್ಲಿ. ಶರೀರ ಧಾರಣೆರ್ದು ಸಹೋದರ ಸಹೋದರಿಯಾಪರು ಎಂಕುಲು ಶಿವಬಾಬನ ಜೋಕುಲತ್ತೆ ಸಹೋದರ ಸಹೋದರ ಆದುಲ್ಲ. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರ ಆದುಲ್ಲಾರು. ಎಂಕುಲು ತಾತರ್ದು ಆಸ್ತಿನ ದೆತ್ತನೊಡಾಪುಂಡು ಐನಿಡ್ದವರ ತಾತನೇ ನೆನಪು ಮಲ್ಪು. ಈ ಮಗನ ಸಹಾಯನ ತನ್ನ ಸ್ವಂತ ಅದು ಮಲ್ತೊಂದೆ ಅತ್ತಂದ ಬೆರಡ ಪ್ರವೇಶ ಮಲ್ತದೆ ಪಂದು ಬಾಬಾ ತೆರಿಪೋಯರು. ಇನ್ನು ಮಾತ ಪಾತೆರನು ಇತ್ತೆ ನಿಕ್ಲು ತೆರಿವನವರು ಬಾಬಾ ತೆರಿಪೋಯರು ಜೋಕುಲಿತ್ತೆ ಹೊಸ ದೈವಿ ಪ್ರವೃತ್ತಿ ಮಾರ್ಗ ಸ್ಥಾಪನೆಯಾವನುಂಡು. ನಿಕ್ಲು ಮಾತ ಬ್ರಹ್ಮಕುಮಾರ ಕುಮಾರಿಯರು ಶಿವಬಾಬನ ಮತದ ಲೆಕ್ಕ ನಡಪರು. ಬ್ರಹ್ಮಲ ಸಹ ಬಾಬನ ಮತದ ಅನುಸರಣೆ ನಡಪೇರು. ಬಾಬಾ ತೆರಿಪೋಯರು ನಿಕ್ಲಿನ ಆತ್ಮ ಅಂದ ತಿಳಿದು ಬಾಬನು ನೆನಪು ಮಲ್ಪಲೆ ಬೊಕ್ಕ ಸರ್ವ ಸಂಬಂಧನು ತ್ಯಾಗ ಮಲ್ತಂದು ಪೋಲೆ. ಎನ್ಮ ಗಂಟೆದ ಸಮಯ ನೆನಪುಡುಪೊಡಾಪುಂಡು. ಒರಿನ 14 ಗಂಟೆದ ಉದ್ಯೋಗ ವ್ಯವಹಾರ ವಿಶ್ರಾಂತಿ ಎಂಚಿನ ಮಾತಿನ ಮಲ್ಪೊಡು ತೂವನ್ಲೆ. ಯಾನ್ ಶಿವಬಾಬನ ಬಾಲೆ ಅದುಲ್ಲೆ ಪನ್ಪಿನ ಮರಪೊರ್ಚಿ. ಮುಲ್ಪನೆ ಬತ್ತದು ಉಪ್ಪುಡು ಪಂದತ್ತು ಗೃಹಸ್ಥ ವ್ಯವಹಾರಡು ಜೋಕುಲು ಜೋಕುಲ್ನ ಜೊತೆಟ್ಲ ಉಪ್ಪೊಡು. ಬಾಬನ ಕೈತಲ್ ರಿಪ್ರೆಸ್ ಐರಗಾದೆ ಬರ್ಪರು. ಮಥುರಾ ಬೃಂದಾವನಗು ಮಧುಬನದ ಸಾಕ್ಷಾತ್ಕಾರ ಮಲ್ಪೆರ ಪೋಪೆರು. ಐನ ಎಲ್ಯ ಮಾಡಲ್ದ ರೂಪೊಡು ಮಲ್ತು ಬಿಡ್ತೇರು. ಈ ಬೇಹದ್ದದ ಪಾತೆರನು ತಿರುನಂಚಿನಾದುಂಡು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಹೊಸ ಸೃಷ್ಟಿಯನ್ನು ರಚನೆ ಮಲ್ತದೇರು. ಎಂಕ್ಲು ಪ್ರಜಾಪಿತ ಬ್ರಹ್ಮನ ಸಂತಾನರು ಬೀಕೆ ಆದುಲ್ಲ. ವಿಕಾರದ ಪಾತೆರನೆ ಪೆರೆ ಸಾಧ್ಯಜ್ಜಿ ಸನ್ಯಾಸಿಲಿಗೆ ಶಿಷ್ಯ ಆದುಲ್ಲೇರು. ಒಂಜಿ ವೇಳೆ ಅಕಲು ಕಾವಿ ವಸ್ತ್ರನು ಧಾರಣೆ ಮಲ್ತೊಂದೆದ್ದ ಪುದರು ಬದಲಾದ ಬಿಡ್ಕೊಂಡು ಮುಲ್ಪಲ ಸಹ ನಿಕುಲು ಬಾಬನ ಜೋಕ್ಲಾಯ್ದು ಆಯಿ ಬೊಕ್ಕ ಬಾಬನ ಪುದರನ್ನು ಬದಲಾವಣೆ ಮಲ್ತರತ್ತೆ. ಈ ತೊಂಜಿ ಜನ ಈ ಭಟ್ಟಿಡಿತ್ತೇರು. ಈ ಭಟ್ಟಿದ ಬಗ್ಗೆ ಏರೆಗ್ಲ ತೆರೆದಿಜಿ ಶಾಸ್ತ್ರಡಂತೂ ಎಂಚೆಂಚಿನ ಪಾತ್ರನು ಬರತೇರು. ಇದು ಕೂಡ ಕಲ್ಪದ ಬೊಕ್ಕಲಾಪುಂಡು. ಇತ್ತೆ ನಿಕಲ್ನ ಬುದ್ಧಿಡು ಸೃಷ್ಟಿ ಚಕ್ರ ತಿರುಗುಂಡು. ಬಾಬಾ ಸುದರ್ಶನ ಚಕ್ರಧಾರಿಯತೆ. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಅಕ್ಲಿಗೆ ತೆರಿದನು. ನಿಕ್ಲೆಗಾಂಡ ಸ್ಥೂಲ ಶರೀರ ಉಂಡು. ಅಂಡ ಬಾಬಾಗ ಶರೀರ ಇಜ್ಜಿ ಆರ ಪರಮಾತ್ಮ ದುಲ್ಲೇರು. ಆತ್ಮನಿ ಸುದರ್ಶನ ಚಕ್ರಧಾರಿಯತೆ. ಇತ್ತೆ ಆತ್ಮಗ ಅಲಂಕಾರವನ್ನು ಇಂಚ ತುಜ್ಪವನಿ ತಿಳುವಳಿಕೆದ ಪಾತೆರತ್ತೆ. ಇಂದು ಏತು ಆಡವೈನ ಪಾತೆರಾದುಂಡು. ಬಾಬಾ ತೆರಿಪೇರು ವಾಸ್ತವಡು ಯಾನು ಸುದರ್ಶನ ಚಕ್ರಧಾರಿಯಾದುಲ್ಲೆ. ನಿಕ್ಲೆ ತೆರಿದುಂಡು ಆತ್ಮೋಡು ಇಡೀ ಸೃಷ್ಟಿ ಚಕ್ರದ ಜ್ಞಾನ ಚಿಂಜಿದುಂಡು. ಬಾಬಾಲ ಸಹ ಪರಮಧಾಮದ ನಿವಾಸಿಯಾದುಲ್ಲೇರು. ಎಂಕುಲ ಅಲ್ಪದ ನಿವಾಸಿಯಾದುಲ್ಲ. ಬಾಬಾ ಬತ್ತದ ತಮ್ಮ ಪರಿಚಯನ ಕೊರ್ಪೇರು. ಜೋಕ್ಲೆಯನ್ನು ಸುದರ್ಶನ ಚಕ್ರಧಾರಿಯಾದುಲ್ಲೆ. ಯಾನು ಪತಿತ ಪಾವನೆ ನಿಕ್ಲನ ಕೈತಲ್ ಬೈದೆ ಪತಿತೇರದ ಪಾವನಾದ ಮಲ್ತದು ಎಂಕ್ಲೇನು ಮುಕ್ತ ಮಲ್ಪಲೆ ಬಂದೆ ಏನನ್ ಲೈದರು. ಬಾಬಾಗ ಶರೀರ ಅಂತಿಜ್ಜಿ ಅಜನ್ಮ ಆದುಲ್ಲೇರು. ಭಲೆ ಜನ್ಮನು ದೇತನೇರು ಅಂಡ ದಿವ್ಯ ಜನ್ಮ ಶಿವ ಜಯಂತಿ ಅತ್ತಂಡ ಶಿವರಾತ್ರಿನ ಆಚರಣೆ ಮಲ್ಪೇರು. ಬಾಬಾ ತಿರುಪೇರು ಏಪ ರಾತ್ರಿ ಮುಕ್ತಾಯ ಹಾಕೊಂಡು ಅಪಗ ದಿನವಾದ ಮಲ್ಪೆರ ಅನ್ ಬರ್ಪೆ. ದಿನೊಟ್ಟು 21 ಜನ್ಮಲು ಕೂಡ ರಾತ್ರಿ 23 ಜನ್ಮಲುಂಡು. ಆತ್ಮನೆ ಬೇತೆ ಬೇತೆ ಜನ್ಮನು ದೇತನುಂಡು. ಇತ್ತೆ ದಿನೊಡ್ದು ರಾತ್ರಿಡು ಬೈದೆ ಕೂಡ ದಿನೊಟ್ಟು ಪೋಡ ಹಾಕೊಂಡು ಬಾಬಾ ನಿಕ್ಲಿನ ಸುದರ್ಶನ ಚಕ್ರಧಾರಿಯಾದ ಮಲ್ತದಿರು. ಈ ಸಮಯಡಿಯನ್ನ ಪಾತ್ರ ಉಂಡು ಆಯ್ನಿರ್ದವರ ನಿಕ್ಲಿನ ಸುದರ್ಶನ ಚಕ್ರಧಾರಿಯಾದ ಮಲ್ಪೆ. ನಿಕ್ಲು ಕೂಡ ಈ ರೀತಿ ಬೇತೆಕ್ಲಿನ ಮಲ್ಪೊಡಾಪುಂಡು. 84 ಜನ್ಮ ನಿಂಚ ದೇತನುವಾರು ಪಂದು 84 ಜನ್ಮದ ಚಕ್ರದ ರಹಸ್ಯವನ್ನು ತೆರಿಪದೆ ಸುರುಕು ನಿಕ್ಲಿಗೆ ಜ್ಞಾನ ಇತ್ತದು. ಜ್ಞಾನ ಇತ್ತಡೆ. ಇಜ್ಜಾಂಡತ್ತೆ ಅಜ್ಞಾನಿ ಆದಿತ್ತಾರೆ. ಬಾಬಾ ಮುಖ್ಯ ಪಾತ್ರವನ್ನು ತೆರಿಪವರು. ಬಾಬಾ ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲೇರು. ಅರೆಗ್ ಜ್ಞಾನದ ಸಾಗರ ಪಂದ ಪನೋಡಾಪುಂಡು. ಆರ ಸತ್ಯ ಚೈತನ್ಯವಾದುಲ್ಲೇರು. ನಿಕ್ಲು ಜೋಕ್ಲೆಗ್ ಆಸ್ತಿನ ಕೊರದುಲ್ಲೇರು. ಬಾಬಾ ಜೋಕ್ಲೆಗ್ ತೆರಿಪವರು, ಜೋಕ್ಲೆ ಪರಸ್ಪರ ಲಡೈ ಮಲ್ಪೊರ್ಚಿ, ಉಪ್ಪು ನೀರುದ ಲೆಕ್ಕ ವರ್ತನೆ ಮಲ್ಪೊರ್ಚಿ, ಸದಾ ಹರ್ಷಿತ ಆದುಪ್ಪರು. ಬೊಕ ಮಾತೆರೆಗ್ಲ ಬಾಬನ ಪರಿಚಯ ಕೊರ್ಲೆ, ಮಾತೆರ್ಲ ಬಾಬನೆ ಮರೆತು ಪೋತೇರು. ಆಯ್ನದವರ ಬಾಬಾ ತೀರಿಪೋಯರು ಎರನೂರಿಯನ್ನು ನೆನಪು ಮಲ್ಪುಲೆ. ನಿರಾಕಾರ ಭಗವಾನ್ ವಾಚ ನಿರಾಕಾರಿ ಆತ್ಮದ ಪ್ರತಿ ಮೂಲತಃ ನಿಕುಲು ನಿರಾಕಾರಿಯಾದುಲ್ಲರು. ಐದು ಬೊಕ್ಕ ಸಹಕಾರಿಯಾದುಪ್ಪರು. ಸಹಕಾರಡು ಬರಂದೆ ಆತ್ಮ ಇಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆತ್ಮ ಶರೀರವನ್ನು ಬುಡ್ದು ಪೋಪುನು ಪಂದಿತ್ತಂಡ ಶರೀರಲ ಗದ್ದುನ್ಲಾ ಇಜ್ಜಿ. ಆತ್ಮ ಕೂಡಲೇ ಪೋದು ನನೊಂಜಿ ಶರೀರಡು ತನ್ನ ಪಾತ್ರನ ಅಭಿನಯ ಮಲ್ಪುನು. ಈ ಪಾತ್ರನು ಎಡ್ಡೆ ರೀತಿಡ್ ತೆರಿಯೊಲ್ಲೆ ಉಲೈಗ್ ಚಿಂತೆ ಮಲ್ತೊಂದು ಪಂಡ ಚಿಂತನ ಮಲ್ತೊಂದುಪ್ಪುಲೆ. ಎಂಕುಲ ಆತ್ಮಲು ಬಾಬಡ್ದು ಆಸ್ತಿನ ದೆತೊಂದುಲ್ಲ. ಸತ್ಯೋಗತ ಆಸ್ತಿ ತಿಕ್ಕೊಂಡು ಅವಶ್ಯವಾದ ಭಾವನೆ ಭಾರತಗೂ ಆಸ್ತಿನ ಕೊರ್ದುಪ್ಪೊಡು. ಅಂಡ ಏಪ ಆಸ್ತಿನ ಕೊರ್ತೆ ನಾವು 5 ಬೊಕ್ಕ ಇಂಚಿನಾಂಡು ಇನ್ನು ಮನುಷ್ಯರಿಗೆ ಒಂತೆಲ್ಲ ತೇರಿದಿಚ್ಚಿ. ಇತ್ತೆ ಮಾತೆಲ್ಲ ಬಾಬಾ ತೀರಿಪೇರು. ನಿಕ್ಲು ಜೋಕ್ಲಿನೆ ಸ್ವದರ್ಶನ ಚಕ್ರಧಾರಿ ಅದು ಮಲ್ತುತ್ತೇರು. ಕುಡ ನಿಕ್ಲು 84 ಜನ್ಮನು ದೇತೊಂದಾರು. ಇತ್ತೆ ಕುಡ ಯಾನ್ ಬೈದೆ ಬಾಬಾ ಏತು ಸಹಜವ ತೆರಿಪೊಂದುಪ್ಪೇರು. ಬಾಬಾನ ನೆನಪು ಮಲ್ಪಲೆ ಬೊಕ್ಕ ಮಧುರರಾಲೆ ನಿಕ್ಲ ಗುರಿಲ ಎದುರುಡುಂಡು. ಬಾಬಾ ವಕೀಲರಿಗಲ ವಕೀಲಾದುಲ್ಲೇರು. ಮಾತ ಜನಕುಲೆಡ್ದಲ ಬುಡುಪವೇರು. ನಿಕ್ಲು ಜೋಕ್ಲಿಗೆ ಮಸ್ತ್ ಆಂತರಿಕ ಖುಷಿ ಇಪ್ಪುಂಡು. ಎಂಕುಲು ಬಾಬಾನ ಜೋಕ್ಲಾದುಲ್ಲ. ಬಾಬಾ ಆಸ್ತಿನ ಕೊರ್ರೆ ಬ ಎಂಕ್ಲಿನ ದತ್ತು ಮಲ್ತೊಂದೇರು. ನಿಕ್ಲು ಮುಲ್ಪ ಆಸ್ತಿನ ದೆತೊಂಡ್ರೆಗಾದೆ ಬರ್ಪಾರು. ಬಾಬಾ ತೆರಿಪೇರು ಜೋಕುಲು ಪುಲ್ಯಲು ಮಾತೆರ್ಲ ತೂಂದಲ ಬುದ್ಧಿ ಬಾಬಾ ಬೊಕ್ಕ ರಾಜಧಾನಿದ ಕಡೆ ಒಪ್ಪಾಡು. ವಿದ್ಯೆ ಏತು ಸಹಜವಾದುಂಡು. ವಾ ಬಾಬಾ ನಿಕ್ಲಿನ ವಿಶ್ವದ ಮಾಲೀಕಾದ ಮಲ್ಪೆರೋ ಅರೇನೆ ನಿಕ್ಲು ಮರೆತುದು ಪೋಪಾರು. ಸುರುಕು ನಿಕ್ಲಿನ ಆತ್ಮ ಅಂದು ತೆರಿಲಿ. ಈ ಜ್ಞಾನನು ಬಾಬಾ ಸಂಗಮಿಗೊಟ್ಟೆ ಕೊಡ್ತೇರು. ದೇಪಂಡ ನಿಕ್ಲು ಸಂಗಮಿಗೊಟ್ಟು ಪತಿ ತೇರದ ಭಾವನಾವಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಆತ್ಮಿಕ ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಕುಲಭೂಷಣರೇ ಇಂದು ದೇವತೆಲಿಡ್ದಲ ಶ್ರೇಷ್ಠ ಕುಲವಾದದ್ದು. ನಿಕುಲು ಭಾರತದ ಮಸ್ತ್ ಶ್ರೇಷ್ಠ ಸೇವೆ ಮಲ್ಪಾರು. ನಿಕುಲು ಇತ್ತೆ ಕೂಡ ಪೂಜ್ಯಾದ ಉಡ್ಪಾರು. ಇತ್ತೆ ನಿಕುಲು ಪೂಜಾರಿನ ಪೂಜ್ಯ ಬೊಕ್ಕ ನಿಕ್ಲಿನ ಕವಡೆಡ್ದು ವಜ್ರ ಸಮಾನದ ಮಲ್ತೊಂದುಲ್ಲೆ. ಇಂಚಿನ ಆತ್ಮಿಕ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಶ್ರೀಮತದ ಲೆಕ್ಕ ಇತ್ತೆ ಪ್ರತಿಯೊಂಜಿ ಕರ್ಮನು ಶ್ರೇಷ್ಠ ಕರ್ಮ ಮಲ್ಪಡಾಪುನು. ಏರೆಗ್ಲ ದುಃಖನು ಕೊರ್ರಬಲ್ಲಿ ದೈವಿ ಗುಣಕುಲಿಂದ ಧಾರಣೆ ಮಲ್ಪಡಾಪುನು. ಬಾಬನ ಆದೇಶದ ಅನುಸರಣೆ ನಡಪೊಡಾಪುನು. ರಡ್ಡು ಸದಾ ಹರ್ಷಿತ ಆದುಪ್ಪೆರೆ ಸ್ವದರ್ಶನ ಚಕ್ರಧಾರಿ ಅವಡಾಪುಂಡು. ಏಪಲ ಉಪ್ಪು ನೀರೇರಬಲ್ಲಿ ಮಹಾತೆರೆಗಳ ಬಾಬನ ಪರಿಚಯ ಕೊರಡಾಪುಂಡು. ಮಸ್ತ್ ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು. ವರದಾನ ಮಾನ ನಟ್ಟುನ ಬದಲು ಮಾತೆರುಗಳ ಮಾನ ಕೊರ್ಪುನಂಚಿನ ಸದಾ ನಿಷ್ಕಾಮಯೋಗಿ ಭವ. ನಿಕಲಿಗೆ ಏರೆ ಮಾನ ಕೊರಡು ಒಪ್ಪಡು ಅತ್ತನ ಬುಡಡು ಅಂಡ ನಿಕುಲು ಅಕ್ಲೇನು ಮಧುರ ಸಹೋದರ ಸಹೋದರ ಸಹೋದರಿಯೆಂದು ಒತ್ತೊಂದು ಸದಾ ಸ್ವಮಾನೊಡಿತ್ತೊಂದು ಸ್ನೇಹಿ ದೃಷ್ಟಿದ್ದು ಸ್ನೇಹದ ವೃತ್ತಿದ್ದು ಆತ್ಮಿಕ ಮಾನ್ಯತೆ ಕೊರದು ಪೋಲೆ ಮೊಗಲು ಮಾನ ಕೊರಿಯರಡ ಯಾನು ಮಾನ ಕೊರುವೆ. ಇದು ಸಹ ರಾಯಲ್ ಭಿಕಾರಿತನವಾದುಂಡು. ಇಂದಿಟ್ಟು ನಿಷ್ಕಾಮ ಯೋಗಿಯಾದ ಆತ್ಮೀಯ ಸ್ನೇಹದ ಬರ್ಸೋದು ಶತ್ರು ಸಹ ಸ್ನೇಹಿಯಾದ ಮಲ್ತೊಲ್ಲೆ. ನಿಕಲೆದುರುಡು ಏರೆ ಕಲ್ಲನ್ನು ದಕ್ಕಂಡಲ ಸಹ ನಿಕುಲು ಅಕ್ಲಿಗೆ ರತ್ನನೆ ಕೊರಲೆ. ದೇಪಂಡ ನಿಕುಲು ರತ್ನಾಗಾರ ಬಾಬನ ಚೋಕ್ಲಾದುಪ್ಪರು. ಸ್ಲೋಗನ್ ವಿಶ್ವದ ನವ ನಿರ್ಮಾಣ ಮಲ್ಪೆರಗೋಸ್ಕರ ರಡ್ಡು ಶಬ್ದ ನೆನಪುದಿವೊಲ್ಲೆ. ನಿಮಿತ್ತ ಬೊಕ್ಕ ನಿರ್ಮಾಣ. ಅವ್ಯಕ್ತ ಸೂಚನೆ ಸಹಜಯೋಗಿ ಅವಡು ಪಂದಿತ್ತನ್ನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ. ಸೇವೆಡು ಸಫಲತೆಗೆ ಮುಖ್ಯ ಸಾಧನವಾದೊಂದು ತ್ಯಾಗ ಬೊಕ್ಕ ತಪಸ್ಸು. ಇಂಚಿನ ತ್ಯಾಗಿ ಬೊಕ್ಕ ತಪಸ್ವಿ ಪಂಡ ಸದಾ ಬಾಬನ ಲಗನುಡು ಲವಲೀನ ಪ್ರೇಮದ ಸಾಗರಡ ಸಮಾವೇಶದ ಪುನಃ ಜ್ಞಾನ ಆನಂದ ಸುಖ ಶಾಂತಿದ ಸಾಗರಡ ಸಮಾವೇಶದ ಪುನಕ್ಲೆಗ್ ಪನೋಡಾಪುಂಡು. ತಪಸ್ವಿ ಇಂಚಿನ ತ್ಯಾಗ ತಪಸ್ಸಿದಕ್ಲೆಗ್ ಪನೋಡಾಪುಂಡು. ಸತ್ಯ ಸೇವಧಾರಿ ಆದುಲ್ಲೇರು. ಚ ಓಂ ಶಾಂತಿ.